ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏನು ಚೊಲ್ಲರು ಮಾತಾಡಲ್ಲ ಸ್ವಲ್ಪ ಎಲ್ಲರೂ ಬಂದು ನಾನು ಇನ್ನೊಂದಲ್ಲ ಏರ್ಪುರಿನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದ್ದಾರೆ. ಬೇಗ ಹೋಗಿ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ, ಲೈಕ್ ಮಾಡ್ಕೊಳ್ಳಿ, ಶೇರ್ ಮಾಡ್ಕೊಳ್ಳಿ. ಯಾನಂದ್ರೆ ಹಂಗೆ ಸ್ಟಿಚ್ ತೆಪ್ಪಾರ ಅಂತ ಕುಂತಿದ್ದೆ. ಜಿಯಾನವಳು ಮಿತ್ತು ಬಿಡತ್ತಿದೆ ದಾರ ಬಂಡ ಇನ್ನು ಆರೆಂಜ್ ಅತ್ತೆ ನವರಾತ್ರಿ ಶುರು ಅಂಡ್ ಫಸ್ಟ್ ದಿನ ಆರೆಂಜ್ ಪಾಡತ್ತೆ ನಡಬೇಕು ಓ ಟಾಪ್ಲ ಆರೆಂಜ್ ಇಜ್ಜಿ ಇತ್ತನ ಪೂರ ಊರುಡು ಬಿಡ್ತೈತೆ ಏನು ಹೆಚ್ಚು ಮುಟ್ಟು ಟಾಪ್ ಪಾಡಿಸಿ ಬಂದು ಊರುಡು ಬಿಡ್ತೈತೆ ಊರುಡು ಬೋರ್ಡ್ ಹಾಕಲತ್ತೆ ಚಿಂಚಿ ಫೋನಾಗ ಬಂದು ಒಂದು ಸ್ಟಿಚ್ ಇಚ್ಚಾರ ತುಲೆ ಇಂದು ದಸ್ಸಿನ ಹಾಕೋ ಒಂದು ಸ್ಟಿಚ್ ಪಿಚ್ಚವನ ಉಂಡು ಐದು ಪರ ಮಿತ್ತು ತೆಪ್ಪಡತ್ತೆ ಪಿಚ್ಚವನಿಗೆ ತೂ ಹೊಡಿತೆ ಇದು ಮಂಗ ಮತ್ತು ಲಾಂಡಾವು ಇನ್ನೇನು ಗರ್ಭಗೊಬ್ಬರೊಂದಿಗೆ ನವರಾತ್ರಿ ಸ್ಪೆಷಲ್ ಇಪ್ಪುಂಡತಿ ಗರ್ಭಗೊಬ್ಬರ ಪುರ ಮೂರು ಅಂಚ ಕಂಡೂರು ಗರ್ಭಗೊಬ್ಬರ ಬೆಲ್ಲ ಅಂದರೆ ಇಂಕ ಸತ್ಯಂಕ ದಾಲ ಗೊತ್ತಲ ಇಚ್ಚಿ ಏನು ಫಸ್ಟ್ ಟೈಮ್ ತೂತೆ ದೂರೋಡು ಪೂರ ತೂತೆ ಏನಿತ್ತ ಪೋತುಚಿ ತೂಕ ಪೋಯಿ ಹಿಂದೆ ಮತ್ತು ಸ್ಟಿಚ್ ಪೂರ ಗಿಚ್ಚಾದ ಆಯ್ಜಿಂದ ತೂಕೊಂಡು ಬೇತವಲ್ಲ ಪಾಡೋಣ ಇಂತ ಬಂಗ ಬರ್ತದ ಆಯ್ಜಿನ ಬೇಜಾರಾಗ ಒಂದು 5 ವರ್ಷ ಅಂಗೀಗೆ 5 ವರ್ಷ ಉಂಡತ್ತೆ ಸಾಧಾರಣ ಟೈಟ್ ಮಲ್ದೆ ಈ ಟೈಟ್ಲ ಮಲ್ದೆ ಲೂಸ್ ಮಲ್ತೊಂದಿಲ್ಲ ಮದ್ಮೇನ ಶುರು ಸಪುರ ಊರ ಇರ್ತೈತೆ ಅಪ್ಪ ಟೈಟ್ ಮಲ್ಕೊಡಾತ ಏನು ಫಸ್ಟ್ ಡ್ರೆಸ್ ಫಸ್ಟ್ ಬಟ್ಟೆ ಡ್ರೆಸ್ಸನ್ನು ಮದ್ಮೇನ ಶುರು ಬಡ್ಡೆ ಮಲ್ತೇವೆ ಮಲ್ದಿ ಇತ್ತೇವೆ ಮೂರು ಜಿಯನ್ನ ಪಪ್ಪನ್ನ ಕಲ್ಪರ ಸೇರುತ್ತೆ ಆ ಪಾಪ ನಾನು ಅತ್ತಿಗೆ ಕೊಡ್ತೀನಿ ಡ್ರೆಸ್ ಹಂಗೆ ತಾಪಂಡು ಇಜ್ಜ ಅಂತ ಗೊತ್ತು ಸ್ಟಿಚ್ಚಿಗೆ ಇಚ್ಚಾದ್ಲ ಮತ್ತೆ ಫುಲ್ಲು ನಕ್ಕಲ್ಲ ಕೈ ತಾಲಿ ಇರಲಿ ಇಚ್ಚಿ ಅಕ್ಕ ಪೂರ ಆರೆಂಜ್ ಪಾಡಬೇಕು ಅಂದ್ರೆ ಆರೆಂಜ್ ಇಚ್ಚಿ ಸೀರೆ ತುತ್ತು ಬಂದೇನೆ ಸೇಕೆ ಸೀರೆನ ಇವೆಲ್ಲ ಬೆಚ್ಚಿ ಅಲ್ಲ ಜನದ ಲೆಕ್ಕ ಪೂರ ಪಿತಾಡಂಗಿಲ್ಲ ಡ್ಯಾನ್ಸೇ ವರ್ಪೂಜೆಂಕ್ ಹಾಕಲ್ ಲೆಕ್ಕ ಡ್ಯಾನ್ಸ್ ಮಲ್ಪಾರ ತೂಪುನದೆ ನಡು ಉಟ್ಬೋದು ಅಂತ ಒಂದು ಮಾತೆಲ್ಲ ಗೋವಿಂದ ಪಾಡಿನ ನಮ್ಮಲ್ಲ ಪಾಡಿನ ಕಡೆ ಜಿ ಅಂತಿಲ್ಲ ಅವ್ರು ಟೆನ್ಷನ್ ಆಯಗಂಡಲ ಉಂಡು ಆರೆಂಜ್ ರೆಡಿ ಉಂಡು ಇಂಕೆ ಕೇಸರಿ ಕಲರ್ ಇದೇ ಹೋದಂತ ಲಾಗಬಾರ್ದು ಬರ್ತೇವೆ ಈಗ ಅಂತ ಪೂರ ಚಂಡಿ ಮುದ್ದೆ ಅತಿ ಪೂರ ನಿಲ್ಕೋಡು ಏನೋ ಅರ್ಪಣಿ ನಾನು ಬಾಯ್ಡು ಕೊಕ್ಕೊಂಡು ಕೊಕ್ಕವಂತ ಏನೋ ಕೊಕ್ಕ ಇಡಲೆ ಏನ ಫ್ರೆಂಚ್ ತುಳು ಪಾತಿಯಲ್ಲ ಬೆಲೆ ಇಡಲೆ ಬೆಲೆ ಬೆಲೆ ಜಿಯಾನೆ ಬೇಗ ಬೆಲೆ ಎಲ್ಲ ತೆಲ್ಪೊಡ್ಚಿ ನೆಟ್ಟು ತೆಪ್ಪೆ ಅಂದ್ರೆ ನೆಟ್ಲ ಈಸಿ ಆಪು ನಮ್ಮ ಕುಂಡಿ ಇಪ್ಪುನತೆ ಆಯ್ತು ತೆಪ್ಪರ ಬೇರೆಗಳ ಗೊತ್ತಿದ್ದೀನಿ ಅಂತ ಪನ್ನಿನಿಕು ತೆಪ್ಪಲೆ ನೆಟ್ಟೆ ಅಂದು ಸ್ಟಿಚ್ ಪಾಡ್ರಂಡಲ್ಲ ಸುಲಭ ಇಚ್ಚವು ನನಗೆ ಬಂದು ಸೇಟ್ ಬಾಬಿನ್ ಡ್ಯಾನ್ಸ್ ಮಲ್ಪರು ನೀರು ಮಲ್ಪಾರ ಇಚ್ಚರಾಡು ಅಂಡ ಉನೇನ ಪಾಡು ಜಿಂದ ಬೊಕ್ಕ ಒಂದು ಡ್ರೆಸ್ ಪಾಡಂತು ಬೊಕ್ಕ ವೀಡಿಯೋ ಮಲ್ಪಾರ ತೂಪೇನ ಆಪಣೆ ಜನ ಕಿತಾಪತಿ ಮಲ್ತೊಂದು ಉಂಡು ಏನ ಬಾಯಿ ಪಾಡೊಂದಲ್ಲ ಜಿಯಾನ ಓ ಅವು ಬಾಯಿ ಪಾಂಡ ಆಯಪ್ಪನ ಬಂಜಿ ನನ್ನ ರಬ್ಬರ್ ಕೊಪ್ಪುನಿ ಜಿಯಾನ ನನ್ನ ರಬ್ಬರ್ ಬರ್ಚು ಕೈತವರೇ ಸಡಿದು ಓಲ್ತು ಬೇಲದಲ್ತೆ ಇದಿರ್ ಬೇಲೆ ಒಪ್ಪನಾರ ಕೊಪ್ಪತ್ತು ಆಯ ಬಂದ್ಪುನು ಆಯನ ಕೊಪ್ಪ ಬೇಲೆ ಪೊಪ್ಪಿರುತ್ತೆ ಈಕಾಯಿ ಕೊಪ್ಪ ಆಪೆನ್ ಅಂತ ಮಿಕ್ಕೆ ಕಟ್ಟಾವು ಜೋಕುಲ್ನ ಭಾಷೆ ಆಂದಜ್ಜಿ ఆయన ಬಾಯಿ ಪಾಡ್ರ ಅಪ್ಪ ನೀರು ಬೊಚ್ಚಿ ಅಂತ ಹೋಗ್ನಾಲಿತ್ತೆ ಆ ಫ್ರೆಂಡ್ಸ್ ಜಾನವರು ನೀನು ಸರಿ ಇಚ್ಚಾವೆ ಇಚ್ಚಾದ ಅವರ ಪಾಡಬೇಕು ಕೈ ನಾಪು ನಮ್ಮದು ಆಯ್ ಕೋರಿ ತಿಂದಿಲೆಗ ತಿಂತೇವೆ ಹೆಂಗೆಪ್ಪಾಗರ
ಅದು ವಿಡಿಯೋ ಕಂಟಿನ್ಯೂ ಮಾಡ್ತಂದಿರಲಿಲ್ಲ ಕೊಡೆ ನಂಗಿದು ಸ್ಟಿಚ್ ಪೂರ ಗಿಚ್ಚೇನೆ ಪಾಡ್ದು ಮೇಕಪ್ ಪೂರ ಆದಾನ ಗರ್ಭಗೊಬ್ಬನ ಪ್ಲಾನ್ ಇತ್ತಿಜ್ಜಿ ಪ್ಲಾನ್ ಇತ್ತಿಜ್ಜಿ ಪಂಡ ಕ್ಯಾನ್ಸಲ್ ಆಂಡ್ ಬೊಕ್ಕ ದಾದ ಪಂಡ ಸೌಂಡ್ ಬಾಕ್ಸ್ ತೊಂತ ಪ್ರಾಬ್ಲಮ್ ಶುರು ಆಂಡ್ ಬೊಕ್ಕ ಕೆಲವು ದಾದ ಪೂರ ಪಿದಾಯ ಪೂರ ಪೋಯರು ಒರಿಯ ಪಂಡ ಒಂಬರೆ ಗಂಟೆ ಬಂಡೇರತ್ತೆ ಒಂಬರೆ ಗಂಟೆನ ಸೌಂಡ್ ಬಾಕ್ಸ್ ದ ಪ್ರಾಬ್ಲಮ್ ಆಂಡತೆ ಪಂಡ ಸೌಂಡ್ ಬಾಕ್ಸ್ ಇಂಕ್ಲೆಗ್ ಸರಿ ಕಟ್ ತಿಕ್ಕಿಜ್ಜಿ ಅಂಚ ಪೂರ ಆಂಡ್ ಅಂಚ ಒಂಬರೆ ಗಂಟೆ ನಾನು ಎಲ್ಲ ಬರಾಯರ್ ಪಂದು ಒರಿಯ ಪಿದಾಯ ಪೋಯರು ಅಂಚ ಗರ್ಭಗೊಬ್ಬರ ಆಯ್ಜಿ ಕ್ಯಾನ್ಸಲ್ ಆಂಡಿ ಮಸ್ತ್ ಬೇಜಾರಾಂಡಿ ಇತ್ತು ಪೂರ ಬಂಗ ಬದಲು ಗೊಬ್ಬರ ಆಯ್ಜಾತ ಪಂದು ಅಂಚ ಇತ್ತೆ ನಾನು ಟ್ಯೂಷನ್ ನಾನು ಬರ್ರಾಂಡು ಅಂತ ಕೊಡ್ತಿಪ್ಪನು ಅಂಚ ಅಂಚ ಕೋಡೆ ಬೊಕ್ಕ ವೀಡಿಯೋ ಮಲ್ಪರ ಪೂಜೆ ಮನಸ್ಲ ಆಯ್ಚಿ ಕೋಡೆ ವೀಡಿಯೋ ಮಲ್ಪಗ ಪಂದು ಬೊಕ್ಕ ಪಂಡ ಅತಿ ಆಸೆ ಗತಿಗೆ ಇಡ್ತಲೆ ಕಾಂಡು ಪಂಡ ನಾನು ಇತ್ನಟ ಗೊಬ್ಬುದು ಇತ್ತೀಜಿ ಗರ್ಭ ಒಂದು ಆಸೆ ಇತ್ತೇನೆ ಗೊಬ್ಬೋಡು ಪಂದು ಅಕ್ಕ ಇತ್ತ ಬಂಡೇರು ಇದ್ದದ್ದು ಅಕ್ಕ ಉಳ್ಳಾರತ್ತೆ ಯಾರು ನಮ್ಮನ ಓಡ್ತಾರೆ ಯಾರು ಬಂಡೇರು ತೂಕ ಹೊಂಚ್ತಿನ ಗೊಬ್ಬುಗ ಬಂದು ತೂಕ ಗೊಬ್ಬಿನ 100% ನಿಕ್ಲೆ ಇಲ್ಲ ತುಜೋಕವೆ ನಾನು ಇದು ಬೊಕ್ಕ ಇತ್ತೇನು ವೀಡಿಯೋ ಮಲ್ಪೇದಿಜ್ಜಿ ಮನಸ್ಸ ಒಂದು ಇತ್ತಿಜ್ಜಿ ವೀಡಿಯೋ ದಾದ ಬಂಡ ಉಂಡತೆ ಒಂಜಿ ಕಡೆ ಇತ್ತೆ ವ್ಯೂಸ್ಲಾತ್ ಹೋಗುಜಿ ಪಂಡ ದುಂಬು ಪೋಂದಿತ್ತೇನೆ ಅಟ್ಲೀಸ್ಟ್ ಒಂದು ತಾಂಡಲ್ಲಿ ಪೋಂದಿತ್ತು ಮನಸ್ಸಾಗ್ತಿದ್ದೆ ಮಲ್ಪಗಂದಿತ್ತು ಅದು ಪೋಂದ್ಲಿಜ್ಜತೆ ಮನಸ್ಲಾಪ್ ಜಾಂಡಿತ್ತೆ ಮಲ್ಪಗಂದ ಅಂಡ್ ದಾದ ಬಂಡ ಉಂಡತೆ ಜಿ ಆಯ್ನ ಟ್ಯೂಷನ್ ಕ್ಲಾಸ್ ಎಲ್ಲ ಗರ್ಭಗೊಬ್ಬಂತಿಲ್ಲೆ ಆಯ್ನ ಟ್ಯೂಷನ್ ಟೀಚರ್ ಇಂಕ ವೀಡಿಯೋ ಪೂರ ಕಡಪುರಿಯರ ಅದಕ್ಕೋಸ್ಕರ ನಿಕ್ಲೆಗ್ರ ತಜಪ್ಪ ಗಜ್ಜಿ ಆಯ್ನ ಇಂಚ ಗರ್ಭಗೊಬ್ಬೆ ಬಂದು ಅದಕ್ಕೋಸ್ಕರ ಮಾತ್ರ ಮಲ್ದೆ ನಿಜ ನಾನು ಕೊಡೋದು ವೀಡಿಯೋ ಡಿಲೀಟ್ ಮಲ್ತದ್ದು ಸರಿಯಾಗಿ ಬರ್ಚಿ ಬಂದೆ ಎಂದಿತ್ತೆ ಇತ್ತ ಟೀಚರ್ನ ವೀಡಿಯೋ ಎಲ್ಲ ಕಡಪುರಿಯರತ್ತೆ ಟೀಚರ್ ವೀಡಿಯೋ ಕಡಪುರಿಯರತ್ತೆ ಜಿ ಅನ್ನ ಅದಕ್ಕೋಸ್ಕರ ನಿಕ್ಲೆ ಎಲ್ಲ ತುಜಪ್ಪಗ ಬಂದು ನಾನಿತ್ತೆ ವೀಡಿಯೋ ಮಾಡುವೆ ನಿಕ್ಲು ತೂಂಬಲೆ ಬೊಕ್ಕ ಇನ್ನಿತ್ತೆ ಇಲ್ಲೇ ವೀಡಿಯೋ ಇಡೆಗೆ ಏನು ಮಾಡ್ತೇವೆ ನೆಕ್ಸ್ಟ್ ವೀಡಿಯೋ ತಿಕ್ವೆ ತೂಕ ಈ ನಾಪುಲು ಗೊತ್ತಾಪನತ್ತೆ ಗರ್ಭಗೊಬ್ಬುಂಡ ನೆಕ್ಸ್ಟ್ ವೀಡಿಯೋಡೆ ಪಾಡ್ವೆ ನೆಟ್ ಪಾಡೋಜಿ ಇತ್ತೆ ಇತ್ತು ಕಾಲೇಜ್ ಜಿ ಅನ್ನ ವೀಡಿಯೋ ಅಂತೂಲೆ ಆತೆ ಬಂದು ಪಂಡ ಮಸ್ತಿ ಅನ್ನ ವೀಡಿಯೋ ಡ್ಯಾನ್ಸ್ ಎಲ್ಲ ತೂಂಬಲೆ ಬಂದು ಬೊಕ್ಕ ಫ್ರೆಂಡ್ಸ್ ಇನ್ನಿತ್ತ ವೀಡಿಯೋ ಇಡೆಗೆ ಏನು ಮಾಡ್ತೇವೆ ನೆಕ್ಸ್ಟ್ ವೀಡಿಯೋ ಇಡ್ತೀವಿ ಆತ್ನೇಟ ಮಾತೇರಿಗ್ಲ ಬಾಯ್